ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಅನ್ನಿರ್ತದೆ. ಇನ್ನೇನು ಚಿಕ್ಕಿನಡೆ ಬತ್ತನ ಮೂಚಿನ ದಿನ ಅದೇ ಮುನ್ಪದ ಆತನೊಂದು ಗೊತ್ತುಜಿ ಅದ ನೀನು ಬೊಡ್ಪುಲಕ್ಕತನ ಒಂಜಿ ಕಲೆ ಉಂಡು ಪಲ್ಲ ಪೋ ಇಪ್ಪಡು ಅಂಚ ಚಾ ಪರಡತ್ತೆ ಚಾ ಮತ್ತು ರೆಡಿ ಅಂಡು ಅಂಚ ಇನಿ ಒಂಚೂರು ಅಂಡ್ಲ ಲಾಗ್ ಮನ್ಪುಗ ಬಂದಾಂಡು ಕೊಡೆದ ಲಾಗ್ ಒಂಜಿ ಅರ್ಥನೇ ಇಜ್ಜಂದ ಕಾದಿತ್ತುಂಡು ಅಂಚ ಇನಿ ಅಂಡ್ಲ ಒಂಚು ಲಾಗ್ ಮನ್ಪುಗ ಬಂದಾಂಡು ಅಂಚ ಲಾಗ್ ಬೊಲ್ಪುಗೆನ ಸ್ಟಾರ್ಟ್ ಮಂತನ ಬುಕ್ಕ ಅದಾದ ಬಂಡ ಇನಿ ಶ್ರಾವಣ ಶನಿವಾರ ಬಂಡ ಸೋನ ಶನಿವಾರ ಅಂಚ ಏನು ಲಾಗ್ ಕಂಟಿನ್ಯೂ ಮಂತೆ ಒಂದು ಜೀರಿಗೆ ಕೊತ್ತಂಬರಿದ ಕಷಾಯ ತೆಗ್ದಿರು ಒಂದು ಎಂಕುದು ಇರ್ತನ ಚಿಕ್ಕಿ ಅಂದ ಏನು ಶಾಚುರ್ಕ ದೂರದ ಅಂಚ ಎಂಕು ಕಷಾಯ ಬಿಟ್ಟಿರು ಪದಿಯೋಡತಿ ದಿನಾತಿ ಗೈಸ್ ಇನಿ ತಿಂಡಿ ಪದಿಂಜಿ ಮಂತಿರು ಶ್ರಾವಣ ಶನಿವಾರ ಸೋನ ಶನಿವಾರದ್ದು ನಾವು ಪಲಾರ ತಿನ್ನೋದು ಐಕಾದು ಒಂದು ಮಂತಿದ್ದೇರು ಪದಿಂಜಿ ಬೈಪದನ ನಂಗೆ ಕಲೆ ಪೋಂಟಾರು ಅಂದರೆ ಸುಮಾರು ಸರ್ತಿ ಇದ್ದಿತ್ತು ಏನು ದೆಪ್ಪೆರಾಪಣ ಎಣ್ಣೆ ಹೆಜ್ಜಿ ಇಂಟು ಒಡಿಸಿ ಹೆಜ್ಜಿ ಇಪ್ಪಾಡು. ಓಕೆ, ನಾನು ಮತ್ತೆ ಲಾಗನ್ನು ಕಂಟಿನ್ಯೂ ಮಾಡ್ತೇನೆ, ಅಲ್ಲಿವರೆಗೂ ನೋಡ್ತಾ ಇರಿ. ಹಾಯ್ ಕರಿಯಾ, ಗುಡ್ ಮಾರ್ನಿಂಗ್. ಹಾಯ್ ಕರಿಯಾ ಹಾಯ್. ಗುಡ್ ಮಾರ್ನಿಂಗ್. ಕರಿಯಾ ಟಾಟಾ ಕರಿಯಾ. ಮನೆ ಕ್ಲೀನಿಂಗ್ ಗೈಸ್, ನೀವು ಏನು ಮಾಡ್ತಿದ್ಲಿ ಇದು ಏಪ ಹಾನಿ ಕೊಡ್ತಾನ ಮೊರಾನಿ ಕೊಡ್ತಾನ ಹಾನಿ ಕೊಡ್ತಾನ ಡೆಲ್ಲಿ ಒಂಜಿ ದಾರ ಇದ್ದಾರೆ. ಗೈಸ್ ಕ್ಲೀನಿಂಗ್ ಮಾತಾಂಡು ಪೂರ ಕುಂಟು ದಿಕ್ಕದು ಇಲ್ಲ ಅಡ್ಸೋದು ಇಲ್ಲಿ ಮತ್ತು ಅಡ್ತದ್ದು ಕ್ಲೀನ್ ಮಾತಾಂಡು ಅಂಚ ನಾನು ಶುರು ಅಡಿಗೆ ಮತ್ತು ಅಂಚ ಏನು ಲಾಗ್ ಕಂಟಿನ್ಯೂ ಮನ್ಪೆ ಮಧ್ಯಾಹ್ನ ಮುಟ್ಟ ಮಾತ್ರ ಲಾಗ್ ಕಂಟಿನ್ಯೂ ಅನ್ಪದೆ ಪಂಡ ಲೆಂದಿ ಅವು ಮಸ್ತು ಅದಕ್ಕೋಸ್ಕರ ಅಲ್ಲಿ 10 ನಿಮಿಷದ ಮಾತ್ರ ಏನು ಲಾಗ್ ಮನ್ಪನ ಅಂಚ. ಓಕೆ, ಲಾಗ್ ಕಂಟಿನ್ಯೂ ಅನ್ಪಕ ಒಂದೊಂದು ಇತ್ತದು ಹೇಸಿಗೆ ತೋಚುಂಡು ದನ್ನ ರೆಡ್ಡಿ ನಟ್ಟು ಮಾಯ ಅಂಟಾರು ದಾದಾತ್ ನಂದು ಹೊತ್ತುಜಿ ಇನ್ನೇನು ಲಾಗ್ ಮನ್ಪೇರ ಪಿತಾಡ್ನಾಗ ನಾನು ಅಡಿಮುಟ್ಟ ಕನ್ನಡಿ ಹೊತ್ತುಜಿ ಎಂಚೊಲ್ಲೆಂದು ಲಾಗ್ ಮನ್ಪೇರ ಅಂದು ಪಿತಾಡ್ನಾಗ ಮುಂದೆ ತೋಚೊಂದುಂಡು ಅಂಚ. ಎಲ್ಲ ರೆಡಿ ಆಗಿದೆ.
ಗೈಸ್ ನಮ್ಮ ವಿಡಿಯೋ ಕಂಟಿನ್ಯೂ ಮನ್ಪುಗ ಎಣ್ಣೆ ದಾಲ ಬೊಟ್ಟು ಪುಸ್ಪುರ ದಾಲ ಕೀರ್ತಿ ಓಕೆ ಕರೆ ಮಾತ್ರ ಬಾರ್ನ ಇತ್ತೆ ಎತ್ತೆ ಬಾರ್ತಾ ಇನ್ನತ್ತೆ ಕರೆ ಇಲ್ಲ ಶುರುವಿಗೆ ಕಚ್ಚುಂಬು ಪೋ ದೂರ ಪೋ ಬುಕ್ಕಾಡ್ಪೆ ಎಸ್ ಸಾಕು ಸಾಕೋ ಸಾಕು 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 ಪೊಲಿ ಪೊಲಿ ಪೊಲೀಸಿಗೆ ಗ್ಯಾರಂಟಿ ನರ್ತವಲ್ಲಿ ತುಣ್ಯರ ದಾಯ್ತಂದು ಇತ್ತು ಪಾಟ್ನ ಏನ ಬಂಜಿ ಇಪ್ಪಡಿ ಇಪ್ಪಡಿ ಅವು ಸಾಕು ಸಾಕು ಅದೇ ರೆಡ್ ರೆಡ್ ನೀಟ್ ಮಾಡ್ತಾನೆ ಖಜಿಪುನು ಆಯ್ತಲ್ಲ ಹಾಂ ಮೂಜಿ ಬಗ್ಗೆ ಹೇಳೋದು ಏ ಬಕ್ಕ ಫಲ್ಗೆ ಅಂಡಾರೆ ಪೀರೆ ಪೂರ ಮಾಡ್ತಾರೆ ಇದಾಯ್ತಾ ತಿಕ್ಕದಲ್ಲೇ ಗದಗಿಲಿಕ್ಕೆ ಗದಗೆ ಓ ಜೋಸ್ತಿಯಾ ಗೈಸ್ ಜೋರು ವರ್ಷ ಬರ್ತಿತ್ತೆ ಬುಡ್ನಾತಿ ಓಕೆ ಗೈಸ್ ಇನಿ ಮನಸ್ಸಾಂಡು ಅಂಚನೆ ನಿದ್ರೆಲಾಂಡು ಅತ್ತು ಬಸದಿರು ಬೊಕ ನಿದ್ರೆ ಬರೋಂದಿತ್ತು ಪೊದ್ದು ಜೊತೆ ಅಂಚ ನಿದ್ರೆಲ್ ಮನಸ್ಸಾಂಡು ಅಂಚ ಐನಿತ್ತ ಈ ಒಂಜಿ ವೀಡಿಯೋನು ಇಡೀ ಮನ್ಪೊಡು ಬಂದಲ್ಲ ವೀಡಿಯೋಲ ನಿಕ್ಲಿಗೆ ಇಷ್ಟ ಆಗ್ತಿತ್ತು ಒಂಜಿ ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದು ನಮ್ಮ ಚಾನಲ್ ತಗೊಂಡಿತ್ತು ಅಂಚ ಸಬ್ಸ್ಕ್ರೈಬ್ ಮನ್ಪಲೆ ಕಾಣೋದು ಇಂಥ ವೀಡಿಯೋ ನಡಿಗೆ ಮುಗಿತಂದಿಲ್ಲ ಓಕೆ ಟೇಕ್ ಕೇರ್ ಬಾಯ್